ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 25/3/26 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುಬನ. ಮಧುರ ಜೋಗುಲೆ, ನಿಕುಲು ಮಹಾವೀರರಾದುಲ್ಲರು. ಮಾಯದ ಬಿರುಗಾಳಿಗೆ ನಿಕುಲು ಪೋಡಿಯರಬಲ್ಲಿ. ಒರಿ ಬಾಬನ ವಿನಃ ಬೊಕ್ಕ ಹೂವೆ ಚಿಂತೆ ಮಲ್ಪಂದೆ ಅವಶ್ಯವಾದ ಪವಿತ್ರವಾಡಾಪುನು. ಪ್ರಶ್ನೆ: ಜೋಕ್ಲೆಡವ ಧೈರ್ಯ ಸದಾ ಉಪ್ಪುನಗ ನಿಕುಲು ಶ್ರೇಷ್ಠ ಪದವಿಯನ್ನು ಪಡೆಪಾರು. ಉತ್ತರ: ಶ್ರೀಮತಲಕ ನಡೆತದು ಪವಿತ್ರಾಪುನ ಆ ಧೈರ್ಯ ಉಪ್ಪೊಡು. ಭಲೆ ಏತೆ ಏರುಪೇರು ಉಪ್ಪಡು, ದುಃಖನು ಸಹನೆ ಮಲ್ಪಡಾವಡು, ಅಂಡ ಬಾಬಾ ಪವಿತ್ರಾಪುನ ವಾ ಶ್ರೇಷ್ಠ ಮತನು ಕೊಡ್ತಿರೋ ಐತ ಅನುಸಾರ ನಡತೊಂದುಪ್ಪುನಗ ಮಸ್ತ್ ಶ್ರೇಷ್ಠ ಪದವಿಯನ್ನು ಪಡೆಪಾರು. ಓವೆ ಪಾತೆರಡು ಪೋಡಿರಬಲ್ಲಿ. ಎಂಚಿನ ಅಂಡಲ ನಥಿಂಗ್ ನ್ಯೂ. ಗೀತೆ ಭೋಲಾನಾಥರದು ಭಿನ್ನ. ಓಂ ಶಾಂತಿ. ಇಂದು ಭಕ್ತಿ ಮಾರ್ಗದ ಗೀತೆಯಾದುಂಡು. ಜ್ಞಾನ ಮಾರ್ಗಡು ಗೀತೆ ಇಂಚಿನ ಅವಶ್ಯಕತೆ ಇಜ್ಜಿ. ಪಂಡ ಎಂಕ್ಲೆಗ್ ಬಾಪರ್ದು ಬೇಹದ್ದದ ಆಸ್ತಿ ತಿಕ್ಕೊಡಾಪುಂಡು. ಭಕ್ತಿ ಮಾರ್ಗದ ರೀತಿ ನೀತಿಲು ಮುಲ್ಪ ಬರ್ರೆ ಸಾಧ್ಯ ಇಜ್ಜಿ. ನಿಕ್ಲು ಜೋಕುಲು ಓವ್ವೆ ಕವಿತೆ ಇಂಚಿನ ರಚನೆ ಮಲ್ಪರಂದಿತ್ತಂಡ ಅವು ಬೇತಕ್ಲೆಗ್ ತೆರಿಪೇರೆಗಾದು. ಆಯ್ತ ಅರ್ಥನು ಓಡೆ ಮುಟ್ಟ ನಿಕ್ಲು ತೆರಿಯುಜರು ಅಡಿಮುಟ್ಟ ಅವು ಅರ್ಥ ಆದುಪ್ಪುಜಿ. ಇತ್ತೆ ನಿಕ್ಲೆಗ್ ಬಾಬಾ ತಿಕ್ಕದಿರು. ಐದವರ ಖುಷಿತ ನಶೆ ಇರುನು. ಬಾಬಾ 84 ಜನ್ಮದ ಜ್ಞಾನವನ್ನು ತೆರಿಪದಿರು, ಖುಷಿ ಉಪ್ಪಡು. ಎಂಗ್ಲಿತ ಸ್ವದರ್ಶನ ಚಕ್ರಧಾರಿಯಾದುಲ್ಲ. ಬಾಪಾಡ್ದು ವಿಷ್ಣುಪುರಿತ ಆಸ್ತಿನ ದೆತೊನೊಂದುಲ್ಲ. ನಿಶ್ಚಯ ಬುದ್ಧಿ ವಿಜಯಂತಿ. ಏರೆಗ್ ನಿಶ್ಚಯ ಉಪ್ಪುನು ಅಕುಲು ಸತ್ಯಗೊಟ್ಟು ಖಂಡಿತ ಪೋಪೆರು. ಐದವರ ಜೋಕ್ಲೆಗ್ ಸದಾ ಖುಷಿ ಉಪ್ಪುನು. ಫಾಲೋ ಪಾದರ್ ಜೋಕ್ಲೆ ತೆರಿದನು. ನಿರಾಕಾರ ಶಿವ ಬಾಬಾ ಏಪ ಅಂಬೆರಡ ಪ್ರವೇಶ ಮಲ್ತಿರೋ ಅಪಗಡದಿಂಚಿ ಮಸ್ತ್ ಏರುಪೇರು ಅಂಡು. ಪವಿತ್ರತೆಗಾದ ಮಸ್ತ್ ಲಡೈ ನಡತಂಡು. ಜೋಕುಲು ಮಲ್ಲ ಪೇರು ಪಂದಿತ್ತಂಡ ಅಕ್ಲೆಗ್ ಬೇಗನೆ ಮದ್ಮೆ ಮಲ್ತೊಲ್ಲೆ. ಮದ್ಮೆ ಇಜ್ಜಂದೆ ಕೆಲಸ ಇಂಚ ನಡಪುಂಡು ಪಂದು ಪನ್ಪೇರು. ಭಲೆ ಮನುಷ್ಯರು ಗೀತೆಯನ್ನು ಓದುವೆರು, ಅಂಡ ಐರ್ದು ಎಂಚಿನಲ ತೆರಿವಣಿಸಿರು. ಮಾತೆರದಲ ಹೆಚ್ಚಾದ ಈ ಬ್ರಹ್ಮ ಬಾಬಾಗ ಅಭ್ಯಾಸ ಇತ್ತಂಡು. ಗೀತೆ ಓದುನೇನು ಒಂಜಿ ದಿನಲ ತಪ್ಪವೊಂದಿಜ್ಜಂಡು. ಏಪ ಗೀತೆದ ಭಗವಂತ ಶಿವೆ ಪಂದ ಅರ್ಥ ಅಂಡ ಅಪಗ ಯಾನ ವಿಶ್ವದ ಮಾಲಿಕಾಪೆ ಪಂದ ನಶೆಯರ್ದು ಬುಂಡು ಎಂದು ಶಿವ ಭಗವಾನ್ ವಚಾದುಂಡು. ಆಯ್ನೆರ್ದವರ ಪವಿತ್ರತೆಗಾದ್ದು ಏತೊಂಜಿ ಪೆಟ್ಟುಲಡಯಂಡು. ಇಂದೆಟ್ಟು ಧೈರ್ಯ ಕೊಡತ್ತೆ. ನಿಕುಲು ಮಹಾವೀರ ಮಹಾವೀರಿಣಿಯಾದುಲ್ಲರು. ಓರಿ ಬಾಬನ ಚಿಂತೆಯನ್ನು ಬುಡ್ದು ಬೇತೆ ಓಯ್ತಲ ಚಿಂತೆ ಮಲ್ಪೆರಬಲ್ಲಿ. ಪುರುಷ ರಚಯಿತ ಆದುಲ್ಲಿ. ರಚಯಿತೆ ಪಾವನ ಪಂದಿತ್ತಂಡ ರಚನೆಯನ್ನು ಪಾವನ ಮಲ್ಪೆರು. ಈ ಪಾತೆರದ ಮಿತ್ತು ಮಸ್ತ್ ಲಡೈ ನಡತನು. ಮಲ್ಲ ಮಲ್ಲ ಇಲ್ಲರ್ದು ಬಿದರ್ದು ಬತ್ತೇರು. ಏರ್ನನೆ ಚಿಂತೆ ಮಲ್ತಿಜೇರು. ಏರ್ನ ಅದೃಷ್ಟರಿಜ್ಜೋ ಅಕುಲು ಎಂಚ ತೆರಿಯು ನೀರು. ಪವಿತ್ರ ಆವಡು ಪಂದಿತ್ತಂಡ ಉಪ್ಪುಲೆ, ಹೆಜ್ಜೆ ಬಂದಿತ್ತಂಡ ಪೋಲೆ ತಮ್ಮ ಪ್ರಬಂಧ ಮಲ್ತೊನ್ಲೆ. ಈತ ಧೈರ್ಯ ಬೊಡತೆ. ಬಾಬನ ಎದುರುಡು ಏತೊಂಜಿ ಲಡೈ ನಡತನು. ಆಂಡ ಬಾಬಾ ಪಾಂಡಲ ಬೇಜಾರಾಪನೆ ತೂತಾರ. ಅಮೆರಿಕ ಮುಟ್ಟಗ್ಲ ಪತ್ರೊಡು ಸುದ್ದಿ ಬಿದರ್ದು ಪೋಂಡು. ಇಂದು ಪೊಸತ್ತದ ಆಳತ್ತು. ಇಂದು ಕಲ್ಪದ ಬಿರೋಧ ಲೆಕ್ಕನೆ ಅವೊಂದುಂಡು. ಇಂದೆಟ್ಟು ಬೋಡಿನ ಪಾತೆರಿಜ್ಜಿ. ಎಂಕಲಂತೂ ಎಂಕಲ ಅಪ್ಪರ್ದ ಆಸ್ತಿನ ದೆತೊನಡಾಪುಂಡು. ತಮ್ಮ ರಚನೆಯನ್ನು ರಕ್ಷಣೆ ಮಲ್ಪೊಡಾಪುಂಡು. ಬಾಬಾ ಗೊತ್ತುಂಡು ಇಡೀ ರಚನೆ ಈ ಸಮಯಡು ಪತಿತ ಆದುಂಡು. ಯಾನೆ ಮಾತೆರಲ್ಲ ಪಾವನ ಮಲ್ಪೊಡಾಪುಂಡು. ಹೇ ಪತಿತ ಪಾವನ ಮುಕ್ತಿದಾತ ಬಲೆ ಬಂದು ಮಾತೆರಲ ಬಾಬಾಗ ಪನ್ಪೇರು. ಆಯುರ್ದವರರೆಗ್ ದಯೆ ಬರ್ಪುಂಡು. ದಯಾರು ದಯ್ಯತ್ತೆ. ಆಯ್ನದವರ ಬಾಬಾ ತಿರುಪೇರು ಜೋಕ್ಲೆ, ಒವ್ವೆ ಪಾತೆರಡು ಪೋಡಿಚ್ಚಿ ಪೋಡಿನೆರದವರ ಈತ ಶ್ರೇಷ್ಠ ಪದವಿಯನ್ನು ಪಡೆಯಲು ಸಾಧ್ಯ ಇಜ್ಜಿ. ಮಾತೆಯರ್ನ ಮಿತ್ತ ಅತ್ಯಾಚಾರ ನಡಪುಂಡು. ದ್ರೌಪದಿನ ವಿವಸ್ತ್ರ ಮಲ್ತೊಂದುಲ್ಲೇರು ಪನ್ಪುನ ಪಾತೆರಳ ಉಂಡು. ಬಾಬಾ 25 ಜನ್ಮಗಾದ ಅಪವಿತ್ರ ತಾಪನೆರ್ದವರ ರಕ್ಷಣೆ ಮಲ್ಪೆರು. ಪ್ರಪಂಚದಗಳಿಗೆ ಈ ಪಾತೆರಳು ತೆರೆದಿಜಿ. ಪತಿತ ತಮೋ ಪ್ರಧಾನ ಪರತ್ತು ಸೃಷ್ಟಿ ಆವುಡಾಪುಂಡು. ಪ್ರತಿಯೊಂಜಿ ವಸ್ತು ಪೊಸತೆರ್ದು ಕೂಡ ಪರತ್ತವು ಖಂಡಿತ ಆವುಡಾಪುಂಡು. ಪರತು ಇಲ್ಲಿನ ಬುಡಡೆ ಆಪುಂಡು. ಹೊಸ ಪ್ರಪಂಚ ಸತ್ಯಯುಗ, ಪರತು ಪ್ರಪಂಚ ಕಲಿಯುಗ ಸದಾ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ನಿಕ್ಲು ಜೋಕುಲು ತೆರಿಯುಂದರಿಂದು ಸೃಷ್ಟಿ ಚಕ್ರವಾದುಂಡು. ದೇವಿ ದೇವತನ ರಾಜ್ಯ ಕೂಡ ಸ್ಥಾಪನೆಯಾದುಂಡು. ಬಾಬಲ ತೆರಿಪೇರಿ ನಿಕ್ಲೆಗ್ ಕೂಡ ಗೀತ ಜ್ಞಾನ ತೆರಿಪವೆ. ಮುಲ್ಪ ರಾವಣ ರಾಜ್ಯಡು ದುಃಖ ಉಂಡು. ಓಯ್ಕ್ ರಾಮರಾಜ್ಯ ಬಂದು ಪನುಡಾಪುನು ಪನ್ಪು ನೇರ್ಲ ತೆರಿಯುಂಡು ಚೀರು. ಬಾಬಾ ತೆರಿಪೇರಿಯಾನು ಸ್ವರ್ಗ ಅತ್ತಂಡ ರಾಮರಾಜ್ಯದ ಸ್ಥಾಪನೆ ಮಲ್ಪೆರ ಬೈದೆ. ನಿಕ್ಲು ಜೋಕ್ಲು ಮಸ್ತ್ ಸಾರಿ ರಾಜ್ಯವನ್ನು ದೆತೊಂದರು ಕೂಡ ಕಲಿಯೊಂದರು. ಇನ್ನು ಮಾತೆರ್ನಲ ಬುದ್ಧಿರುಂಡು. 25 ಜನ್ಮಲು ಎಂಕ್ಲು ಸತ್ಯಗೊಟ್ಟಿಪ್ಪ. ಐಕ್ 21 ಪೀಳಿಗೆ ಬಂದು ಪನುಡಾಪುಂಡು. ಪಂಡ ಏಪ ವೃದ್ಧಾವಸ್ಥೆ ಆಪುಂಡು. ಅಪಗ ಶರೀರ ಬಿಡ್ಪೇರು. ಏಪಲ ಅಕಾಲ ಮೃತ್ಯು ಆಪುಜಿ. ನಿಕ್ಲಿತ್ತೆ ತ್ರಿಕಾಲದರ್ಶಿ ಅದು ಬಿಡ್ತಾರು. ಶಿವಬಾಬಾ ಏರು ಪನ್ಪನವು ನಿಕ್ಲೆಗ್ ತೆರಿದಿಂಡು. ಶಿವನ ಮಂದಿರೊನ್ಲ ಮಸ್ತ್ ಮಲ್ತುದೇರು. ತ್ರಿಮೂರ್ತಿನಂತೂ ಇಲ್ಲಲು ಬೋಡಾಂಡಲ ದೀವನೊಲ್ಲೆ ಅತ್ತೆ. ಆಂಡ ಭಕ್ತಿ ಮಾರ್ಗ ಡ್ರಾಮೋಡು ನಿಗದಿಯಾದುಂಡು. ಕೃಷ್ಣ ಅಂತಂದ ಶಿವನ ಮೂರ್ತಿನ ಇಲ್ಲಲು ಬೊಡಾಂಡಲ ದೀವನೊಲಿ ದೇಪಂಡ ಚಿತ್ರ ಒಂಜೇ ಅದುಂಡು. ಐದವರ ಈತ ಆತ ದೂರ ದೂರ ಮುಟ್ಟಗಲ ದೇಗ ಪೋಪೇರು. ಅಕಲ ಕೈತಲು ಪೋಪುನೆರ್ದವರ ಕೃಷ್ಣ ಪುರಿತ ಆಸ್ತಿ ತಿಕ್ಕೊಡೆ. ನಿಗುಲಿತ್ತ ತೆರಿವಂದರು ಜನ್ಮ ಜನ್ಮಾಂತರೊಡು ದಿಂಕ್ಲು ಭಕ್ತಿ ಮಲ್ತೊಂದು ಬೈದ. ರಾವಣ ರಾಜ್ಯದ ಆಡಂಬರ ತೂಲೆ ಎತ್ತುಂಡು. ಇಂದು ಅಂತಿಮ ಆಡಂಬರವಾದುಂಡು. ರಾಮರಾಜ್ಯ ಅಂತೂ ಸತ್ಯಗೊಟ್ಟಿತ್ತನು. ಅಲ್ಪ ಈ ವಿಮಾನ ಇಂಚಿನ ಮಾತಲ ಇತ್ತನು. ಐದು ಬೊಕ್ಕ ಇನ್ನು ಮಾತಲ ಮಾಯಾಂಡು ಕೂಡ ಈ ಸಮಯಡು ಇನ್ನು ಮಾತೆಲ್ಲ ತಯಾರು ಮಲ್ತೊಂದುಲ್ಲೇರು. ಇನ್ನು ಮಾತೆಲ್ಲ ಇತ್ತೆ ಕಲ್ತೊಂದುಲ್ಲೇರು. ಏರು ಕಲಿತೊಂದು ಉಪ್ಪುನಕ್ಲಾದುಲ್ಲೇರೋ ಅಕಲು ಸಂಸ್ಕಾರನು ದೇತೊಂದು ಹೋಪೇರು. ಕೂಡ ಸತ್ಯಗೊಟ್ಟು ಬತ್ತದ ವಿಮಾನನು ತಯಾರು ಮಲ್ಪೇರು. ಇಂದು ಭವಿಷ್ಯಡು ನಿಕ್ಲೆಗ್ ಸುಖ ಕೊರಪುನಂಚಿನ ವಸ್ತು ಆದುಂಡು. ಈ ವಿಜ್ಞಾನ ನಿಕ್ಲೆಗ್ ಅಲ್ಪ ಕೆಲಸಕ್ಕೆ ಬರ್ಪುಂಡು. ಮುಲ್ಪ ಈ ವಿಜ್ಞಾನ ದುಃಖಗಾದುಂಡು ಆಂಡ ಅಲ್ಪ ಸುಖಕ್ಕಾದೆ ಉಪ್ಪುಂಡು. ಈತೆ ಸ್ಥಾಪನೆ ಒಂದುಂಡು. ಬಾಬಾ ಹೊಸ ಪ್ರಪಂಚಗಾದ ರಾಜಧಾನಿಯ ಸ್ಥಾಪನೆ ಮಲ್ಪೇರು. ಐದವರ ನಿಕುಲು ಜೋಕುಲು ಮಹಾವೀರರಾವಡಾಪುಂಡು. ಭಗವಂತೆ ಬೈದೇರು ಪನ್ಪುನ ಪ್ರಪಂಚಡು ಎರೆಗ್ಲ ತಿರಿದಿಶೆ. ಬಾಬಾ ತಿರಿಪೈರು ಗೃಹಸ್ಥ ವ್ಯವಹಾರಡಿತ್ತೊಂದು ಕಮಲ ಪುಷ್ಪ ಸಮಾನ ಆಲೆ. ಇಂದೆಟ್ಟು ಪೋಡಿನ ಪಾತೆರೆಜ್ಜಿ ಭಲೆ ಅವಹೇಳನ ಮಲ್ಪುನ ಮಲ್ಪೇರು. ಆ ಅವಹೇಳನ ಅಂತೂ ಬ್ರಹ್ಮಗಳ ಮಸ್ತ್ ಆಂಡು. ಕೃಷ್ಣಲ ಸಹ ಅವಹೇಳನ ಅನುಭವ ಅನುಭವ ಬಂದು ತೆಚ್ಚುವರು. ಆನ ಕೃಷ್ಣಗ್ ಅವಹೇಳನೆಯರೆ ಸಾಧ್ಯಜ್ಜಿ. ಇಂದು ಮಾತಲ ಕಲಿಯುಗಟೆ ಆಪುಂಡು. ನಿಗುಲ್ ನಾವು ಇತ್ತೆ ವಾ ರೂಪ ಉಂಡು ಅವು ಕೂಡ ಕಲ್ಪೊಡ್ದು ಬೊಕ್ಕ ಇಂದು ಸಮಯಡು ಉಪ್ಪುಂಡು. ಮದ್ಯುಡು ಬೊಕ್ಕ ಏಪಲುಪ್ಪರೆ ಸಾಧ್ಯಜ್ಜಿ. ಪ್ರತಿ ಜನ್ಮಡು ರೂಪ ಬದಲಾವೊಂದು ಹೋಪುಂಡು. ಈ ನಾಟಕ ಮಲ್ತದ ನೆನಪ ತಾಲು ಜನ್ಮಡು ವಾ ರೂಪೊಡ್ದು ಜನ್ಮ ದೆತೊಂದುಪ್ಪರೋ ಅವೇ ರೂಪ ದೆತೊನ್ನವು. ಈ ಇತ್ತೆ ನಿಕ್ಲೆ ತೆರಿದು ಇಂದುವೆ ರೂಪ ಬದಲಾದು ನನೊಂಜಿ ಜನ್ಮುಡಿ ಲಕ್ಷ್ಮೀನಾರಾಯಣನ ತರಹ ರೂಪ ಹಾಕೊಂಡು. ಇತ್ತೆ ನಿಕಲ ಬುದ್ಧಿದ ಬೀಗ ದೆತ್ತದು ಇಂದು ಪೊಸ ಪಾತೆರ ಅದುಂಡು. ಪೊಸ ಬಾಬಾ ಪಾತೆರಲ ಪೊಸತ್ತು. ಈ ಪಾತೆರಲು ಏರುಗಳ ಬೇಗನೆ ಅರ್ಥ ಅದು ಉಪ್ಪುಜಿ. ಅದೃಷ್ಟ ಉಪ್ಪುನಗನೆ ಅಕಲು ತೆರಿಯುನೇರು. ಬಾಕಿ ಏರು ಏತೆ ಬಿರುಗಾಲಿ ಬತ್ತಂಡಲ ಗದ್ದು ಜೆರೋ ಅಕ್ಲೆಗ್ ಮಹಾವೀರ್ಯರು ಬಂದು ಪನ್ನೊಡಾಪುಂಡು. ಇತ್ತೆ ಈ ಸ್ಥಿತಿ ಬರ್ರೆ ಸಾಧ್ಯ ಇಜ್ಜಿ. ಖಂಡಿತ ಬರ್ಪುಂಡು. ಮಹಾವೀರ್ಯರು ಓವೆ ಬಿರುಗಾಲಿಗೆ ಪೋಡಿಜೇರು. ಆ ಸ್ಥಿತಿ ಅಂತಿಮಡಾಪುಂಡು. ಐನದವರ ಅತೀಂದ್ರಿಯ ಸುಖನು ಗೋಪ ಗೋಪಿಯರೆರ್ದು ಕೇನ್ಲೆ ಪನ್ಪುನ ಗಾಯನ ಉಂಡು. ಬಾಬಾ ನಿಕುಲು ಜೋಕುಲಿನ ಸ್ವರ್ಗೋಗು ಯೋಗ್ಯಾತ ಮಲ್ಪೆರ ಬೈದೇರು. ಕಲ್ಪದ ಪಿರೋದಲೆಕ ನರಕದ ವಿನಾಶ ಅಂತೂ ಅದೇ ಆಪುಂಡು. ಸತ್ಯಯುಗೊಟ ಅಂತೂ ಒಂಜೇ ಧರ್ಮ ಉಪ್ಪುಂಡು. ಏಕತೆ ಬೋಡು. ಒಂಜಿ ಧರ್ಮ ಉಪ್ಪುಡು ಬಂದು ಇಷ್ಟ ಮಲ್ಪೆರು. ಅಂಡ ರಾಮರಾಜ್ಯನೇ ಬೇತೆ, ರಾವಣ ರಾಜ್ಯನೇ ಬೇತೆ ಪನ್ಪುನ ಎರೆಗುಲ ತೆರಿಚಿ. ಈತೆ ಬಾಬಾಗ ಪೂರ್ಣ ನಿಶ್ಚಯ ಉಂಡ. ಇದ್ದವರ ಶ್ರೀಮಂತಲೆಕ ನಡಪೊಡಾಪುಂಡು. ಪ್ರತಿ ಒರಿಯನ ನಾಡಿನ ತೂವಡಾಪುಂಡು. ಐತ ಅನುಸಾರ ಸಲಹೆ ಕೊರಡಾಪುಂಡು. ಬಾಬಾ ಸಹ ತಮ್ಮ ಮಗಗ್ ಪನ್ಪೇರು. ಒಂಜಿ ವೇಳೆ ಮದ್ಮೆ ಮಲ್ಪಂಡ ಮದ್ಮೆ ಮಲ್ಪೊಂಡು ಮಲ್ಪುನತ್ತಂಡ ಪೋದು ಮಲ್ತೊಂಡ ಮಸ್ತ್ ಮಿತ್ರ ಸಂಬಂಧಿ ಇಂಚಿನಕ್ಲು ಕುಲ್ದೇರು. ಆಕ್ಲು ಮದ್ಮೆ ಮಲ್ಪುನಕ್ಲು ಮಲ್ಪೇರು ಪಂಡೇರು. ಐದು ಒಕ್ಕ ಏರೋ ಒರಿ ದುಂಬು ಬತ್ತೇರು. ಐನೆರ್ದವರ ಪ್ರತಿ ಒರಿಯನ ನಾಡಿನ ತೂದು ತೀರ್ಪೋಡಾಪುಂಡು. ಕೇನುವೆರು ಬಾಬಾ ಎಂಕ್ಲು ಗಿಂಚಿನ ಪರಿಸ್ಥಿತಿ ಉಂಡು. ಎಂಕ್ಲು ಪವಿತ್ರ ಇಷ್ಟ ಮಲ್ಪ. ಎಂಕ್ಲ ಸಂಬಂಧಿಲು ಎಂಕ್ಲೆನು ಇಲ್ಲಲ್ದು ಪಿದೈ ಬಾಡುವೆರು. ಇತ್ತೆ ಇಂಚಿನ ಮಲ್ಪೊಡು. ಅರೆ ಇದೆಲ್ಲ ಕೇನುವೆರು. ಪವಿತ್ರ ಅವಡು ಒಂಜಿ ವೇಳೆ ಇಪ್ಪರೆ ಸಾಧ್ಯ ಒಂದೆತ್ತಂಡ ಪೋದು ಮದುವೆ ಮಲ್ತೊನ್ಲೆ. ಏರ್ನ ಜೊತೆ ಅಂಡಲ ನಿಶ್ಚಿತಾರ್ಥ ಆದುಂಡು. ಪಂಡ ಅಕ್ಲೆನ ಖುಷಿ ಪಡೋ ಖುಷಿ ಮಲ್ಪೊಡು ಬಂದಿತ್ತಂಡ ತೇರಿ ಪವನೆ ಅಂಡಲ ಪೋದು ಮದುವೆ ಮಲ್ತೊನ್ಲೆ. ಅಂಡ ಮಾಂಗಲ್ಯನು ಕಟ್ಟನಗ ಸಮಯಡು ಈ ನಿಕಲ್ನ ಪತಿ ನಿಕಲೆಗ್ ಗುರು ಆದುಲ್ಲೇರು ಪಂದು ಪನ್ಪೇರು. ನಿಕಲು ಅಕ್ಲೆಗ್ ಅಕ್ಲೆರ್ದು ಬರೆ ಬರೆಪವನ್ಲೆ ಯಾ ನಿಕಲ್ನ ಗುರು ಈಶ್ವರ ಆದುಲ್ಲೆ ಪನ್ಪುನೇನೆ. ನಿಕಲು ಒತ್ತನೋರ ಅಂಚಂದಿತ್ತೆ ಯಾನು ಪವಿತ್ರ ಅವಡು ಪಂದು ಆದೇಶ ಕೊರ್ಪೆ ಪಂದು ಪನ್ನೋಡು. ಇಂದೆಟ್ಟು ಸಾಹಸ ಬೋಡತ್ತೆ. ಗುರಿ ಮಸ್ತ್ ಉನ್ನತವಾದುಂಡು. ಪ್ರಾಪ್ತಿ ಮಸ್ತ್ ಬಲವಾದುಂಡು. ಏಪ ಪ್ರಾಪ್ತಿದ ಬಗ್ಗೆ ಅರಿವು ಉಪ್ಪುಜೋ ಅಪಗ ಕಾಮದ ಸು ಬೂರುಂಡು. ಬಾಬಾ ತೆರಿಪೇರು ಈತ ಮಲ್ಲ ಪ್ರಾಪ್ತಿಯಾಪುಂಡು. ಐದವರ ಒಂಜಿ ಜನ್ಮ ಪವಿತ್ರಾದಿತ್ತರಡ ಇಂಚಿನ ಮಲ್ಲ ಪಾತೆರ. ಯಾನ ನಿಕಲ್ನ ಪತಿ ಈಶ್ವರಾದುಲ್ಲೆ ಎನ್ನ ಆಜ್ಞಾದಲೆಕ ನಿಕಲು ಪವಿತ್ರ ಅವಡು. ಇಂಚ ಬಾಬಾ ಯುಕ್ತಿನ ತೆರಿಪೇರು. ಭಾರತಡಿ ನಿಯಮ ಉಂಡು. ಸ್ತ್ರೀಗ ನಿಕಲ್ನ ಪತಿ ಈಶ್ವರಾದುಲ್ಲೇರು. ಆರ್ನ ಆಜ್ಞೆಡುಪ್ಪೊಡು. ಪತಿತ ಪತಿನ ಕಾರಣ ಒತ್ತೊಡು ಬಂದು ಪನ್ಪೇರು. ದೇಪಂಡ ಲಕ್ಷ್ಮೀಲ ಸಹ ನಾರಾಯಣನ ಕಾರಣ ಒತ್ತೊಂದಿತ್ತಲು ಬಂದು ಪನ್ಪೇರತ್ತೆ. ಅಂಡ ಈ ಅಭ್ಯಾಸ ಒಲ್ಪೊಡ್ದು ಬತ್ತಂಡು. ಭಕ್ತಿ ಮಾರ್ಗದ ಚಿತ್ರೊಡ್ದು ಸತ್ಯಗೊಟ್ಟು ಇಂಚಿನ ಪಾತೆರೆಜ್ಜಿ. ದೇಪಂಡ ಲಕ್ಷ್ಮಿ ಕಾರಣ ಒತ್ತೆರೆ ನಾರಾಯಣೆ ಎಪಾಂಡಲ ಸುಸ್ತಾದುಪ್ಪೇನೆ. ಅಲ್ಪ ಸುಸ್ತುದ ಪಾತೆರನೆ ಉಪ್ಪುಜಿ. ಇಂದುವಂತು ದುಃಖದ ಪಾತೆರಾದ್ ಬುಡುಪುನು. ಅಲ್ಪ ದುಃಖ ಬೇನೆ ಒಲ್ಪೊಡ್ದು ಬತ್ತುಂಡು. ಐನೆರ್ದವರನೆ ಬ್ರಹ್ಮ ಬಾಬಾ ಲಕ್ಷ್ಮಿನ ಕಾರಣ ಒತ್ತುನ ಚಿತ್ರನು ಐರ್ದು ದೆಪ್ಪದು ಬುಡೀರು. ಬಾಲ್ಯೊರ್ದೆ ವೈರಾಗ್ಯ ಇತ್ತನು. ಐನೆರ್ದವರ ಮಸ್ತ್ ಭಕ್ತಿ ಮಲ್ತೊಂದಿತ್ತೆರು. ಐನೆರ್ದವರ ಬಾಬಾ ಮಸ್ತ್ ಯುಕ್ತಿನ ತೆರಿಪವಿರು. ಎಂಕುಲು ಒರಿ ಬಾಬನ ಜೋಕ್ಲಾದುಲ್ಲ ಪಂದ ನಿಕ್ಲೆ ತೆರಿದಿನ ಐರ್ದವರ ಒರಿಯ ಕುರಿ ಸಹೋದರ ಸಹೋದರಿಯಾರು. ತಾತರ್ದ ಆಸ್ತಿ ತಿಕ್ಕುನು ಬಾಬನು ಪತಿತ ಪ್ರಪಂಚೊಡೆ ಲೆಪ್ಪುವೆರು. ಹೇ ಪತಿತ ಪಾವನ ಮಾತಾ ಸೀತೆಯರ್ನ ರಾಮನೆ ಪಂದ್ ಪನ್ಪೆರು. ಬಾಬಾಗ್ ಸತ್ಯ ಅರ್ಥ ಪಂಡ ಸತ್ಯ ಖಂಡನು ಸ್ಥಾಪನೆ ಮಲ್ಪುನಾರು ಪಂದ್ ಪನ್ಪೆರು. ಆರೆ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಸತ್ಯ ಜ್ಞಾನ ತೆರಿಪವೆರು. ಇತ್ತೆ ನಿಕುಲು ಆತ್ಮ ಜ್ಞಾನ ಸಾಗರಾದುಲ್ಲರು. ಮಧುರ ಜೋಕುಲು ಸಾಹಸನು ದೀವುಡು ಎಂಕುಲು ಬಾಬನ ಶ್ರೀಮಂತಲಕ ನಡಪೊಡಾಪುಂಡು. ಬೇಹದ್ದದ ಬಾಬಾ ಬೇಹದ್ದದ ರಚನೆ ಸ್ವರ್ಗದ ಮಾಲಿಕಾದ ಮಲ್ಪೇರು. ಐನೆದವರ ಪುರುಷಾರ್ಥ ಮಲ್ಪುಲೆ ಪೂರ್ಣ ಆಸ್ತಿನ ತೆತ್ತೊನಡಾಪುಂಡು ಬಲಿಹಾರಿ ಅವಡಾಪುಂಡು. ನಿಕ್ಲು ಅರೆನ್ ತನ್ನ ವಾರಸ್ತಾರಾದ ಮಲ್ತೊನರಂದಿತ್ತಂಡ ಆರು ನಿಕ್ಲಿಗೆ 21 ಜನ್ಮಗಾದ ಆಸ್ತಿನ ಕೊರ್ಪೇರು. ಬಾಬಾ ಜೋಕುಲ ಮಿತ್ತು ಬಲಿಹಾರಿ ಆಪೇರು. ಜೋಕುಲ ಪನ್ಪೇರು ಬಾಬಾ ಈ ತನು ಮನ ಧನ ಮಾತಲ್ ಈರ್ನ ದುಂಡು. ನಿಕ್ಲು ಬಾಬಾ ಆದುಲ್ಲರು ಪಂಡ ಈರು ಬಾಬಲ ಆದುಲ್ಲರು ಎಂಕ್ಲ ಮಗೆಲ ಆದುಲ್ಲರು. ತ್ವಮೇವ ಮಾತಶ್ಚ ಪಿತ ಪಂದು ಪನ್ಪೇರು. ಒರಿಯನ ಮಹಿಮೆ ಏತು ಮಲ್ಲಾದುಂಡು. ಅರೆಗೆ ಸರ್ವರ್ನ ದುಃಖಹರ್ತ ಸುಖಕರ್ತೆ ಪಂದು ಪನೊಡಾಪುನು. ಸತ್ಯಯುಗೊಟ್ಟು ಪಂಚತತ್ವಲ್ಲ ಸಹ ಸುಖ ಕೊರ್ಪುನಂಚಿನಾದುಂಡು. ಕಲಿಯುಗೊಟ್ಟು ಪಂಚತತ್ವಲ್ಲ ತಮ್ಮ ಪ್ರಧಾನ ದುಪ್ಪುನ ಕಾರಣ ದುಃಖ ಕೊರ್ಪುನು. ಅಲ್ಪ ಸುಖನೆ ಸುಖ ಉಪ್ಪುಂಡು. ಈ ಡ್ರಾಮಾ ಮಲ್ತದುಂಡು ನಿಕುಲು ತೆರಿಯೊಂದರು. ಇಂದು ಅವು 5000 ವರ್ಷದ ಪಿರೋಧ ಲಡೆಯಾದುಂಡು. ಇತೆ ಸ್ವರ್ಗದ ಸ್ಥಾಪನೆಯಾದುಂಡು. ಐದವರ ಜೋಕುಲು ಸದಾ ಖುಷಿಟುಪ್ಪೊಡಾಪುನು. ಭಗವಂತೆ ನಿಕ್ಲೆನ ದತ್ತು ಮಲ್ತೊಂದೇರು. ಐನೆರ್ದವರ ನಿಕುಲು ಜೋಕುಲಿಗೆ ಬಾಬಾ ಶೃಂಗಾರನು ಮಲ್ಪಿರು ಬೊಕ್ಕ ಓದವೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಬಾಬಾ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಸದಾ ಬಾಬನ ಸಮಾನಾಪನ ಸಾಹಸನು ದೀವಡಾಪುಂಡು. ಬಾಬಾಗ ಪೂರ್ಣ ಬಲಿಹಾರಿ ಅವಡಾಪುಂಡು. ರಡ್ಡು ಒಬ್ಬೆ ಪಾತ್ರೆಡು ಪೋಡಿರಬಲ್ಲಿ ಅವಶ್ಯವಾದ ಪವಿತ್ರ ಅವಡಾಪುಂಡು. ವರದಾನ ಸಮಸ್ಯೆಯನ್ನು ಏರುಣ ಕಲೆತ ಸಾಧನ ಬಂದು ಅನುಭವ ಮಲ್ತೊಂದು ಸದಾ ಸಂತುಷ್ಟಾಪನಂಚಿನ ಶಕ್ತಿಶಾಲಿ ಭವ. ಏರು ಶಕ್ತಿಶಾಲಿ ಆತ್ಮ ದುಪ್ಪೇರೋ ಆಕಲು ಈ ರೀತಿ ಸಮಸ್ಯೆಯನ್ನು ಪಾರು ಮಲ್ತು ಬಿಡ್ಪೇರು. ಎಂಚ ಪಂಡ ಒವ್ವೋ ನೇರವೈನ ಮಾರ್ಗನು ಸಹಜವಾದ ಪಾರು ಮಲ್ತಿಲಕ ಅಕಲೆಗಾದ ಸಮಸ್ಯೆಲು ಏರುಣ ಕಲಿತ ಸಾಧನ ಆದು ಬಿಡ್ಪುಂಡು. ಪ್ರತಿಯೊಂಜಿ ಸಮಸ್ಯೆ ಎಂಕ್ಲೆ ಗೊತ್ತುಂಡು ಪನ್ಪುಲೆಕ ಅನುಭವ ಆಪುಂಡು. ಅಕಲು ಏಪುಗಲ ಆಶ್ಚರ್ಯ ಮಲ್ಪುಜೇರು ಆಂಡ ಸದಾ ಸಂತುಷ್ಟ ದುಪ್ಪೇರು. ದುಃಖೊರ್ದು ಏಪುಗಲ ಕಾರಣ ಪನ್ಪುನ ಶಬ್ದನೆ ಬರ್ಪುಜಿ ಆಂಡ ಅವೇ ಸಮಯಡು ಕಾರಣುಂಡು ನಿವಾರಣೆಡು ಪರಿವರ್ತನೆ ಮಲ್ಪೇರು. ಸ್ಲೋಗನ್ ಸ್ವಸ್ಥಿತಿ ಸ್ಥಿತಾತೀತದ ಸರ್ವ ಪರಿಸ್ಥಿತಿಯನ್ನು ಪಾರು ಮಲ್ಪುನನೇ ಶ್ರೇಷ್ಠತೆಯಾದುಂಡು. ಮಾತೇಶ್ವರಿನ ಅಮೂಲ್ಯ ಮಹಾವಾಕ್ಯ. ಪರಮಾರ್ಥದ ವ್ಯವಹಾರ ಸ್ವತವಾದ ಸಿದ್ಧ ಆದೊಪ್ಪುನು. ಭಗವಾನ್ ಉವಾಚ ನಿಕುಲು ಎನ್ನ ಮುಖಾಂತರ ಪರಮ ಅರ್ಥನು ತೆರಿದು ಎನ್ನ ಪರಮ ಪದವಿನು ಪ್ರಾಪ್ತಿ ಮಲ್ತನವರು ಪಂಡ ಪರಮಾರ್ಥನು ತೆರಿವು ನೇರ್ದವರ ವ್ಯವಹಾರ ಸಿದ್ಧಾಪನು. ತುಲೆ ದೇವತೆಲ್ನ ಎದುಡು ಪ್ರಕೃತಿಯಂತೂ ಕಾರದ ಪಂಡ ಪಾದದ ದಾಸಿಯಾದೊಪ್ಪುಂಡು. ಈ ಐನು ತತ್ವ ಸುಖ ಸ್ವರೂಪಾದು ಮನ ಇಚ್ಛಿತ ಸೇವೆ ಮನ್ಪುಂಡು. ಈ ಸಮಯಡು ತುಲೆ ಮನ ಇಚ್ಛಿತ ಸುಖ ಕೊರಂದಿನ ಕಾರಣ ಮನುಷ್ಯರಿಗೆ ದುಃಖ ಅಶಾಂತಿ ಪ್ರಾಪ್ತಿಯ ಒಂದೊಪ್ಪುನು. ಸತ್ಯಯುಗಟ್ಟಂತೂ ಈ ಪ್ರಕೃತಿ ಮಸ್ತ್ ವಿಧೇಯಾದೊಪ್ಪುಂಡು. ತುಲೆ ದೇವತೆಲ್ನ ಜಡ ಚಿತ್ರದ ಮಿತ್ತು ಸಹ ಏತು ವಜ್ರ ವೈಡೂರ್ಯದ ಆಭರಣ ಪಾಡುವರು. ಆಯ್ನೆದವರ ಚೈತನ್ಯಡು ಪ್ರತ್ಯಕ್ಷವಾದಪ್ಪನಗ ಏತು ವೈಭವರ್ದು ಇತುದುಪ್ಪು. ಈ ಸಮಯಡು ಮನುಷ್ಯರು ಬಡವರ್ದು ಸೈಯೊಂದುಪ್ಪೇರು ಬೊಕ್ಕ ಜಡ ಚಿತ್ರದ ಮಿತ್ತು ಕೋಟ್ಯಾಂತರ ರೂಪಾಯಿ ಖರ್ಚು ಮಾಡ್ಪೇರು. ಆಯ್ನೆದವರ ಇಂದೆಟ್ಟು ಎಂಚಿನ ವ್ಯತ್ಯಾಸ ಉಂಡು. ಖಂಡಿತ ಆಕಲು ಇಂಚಿನ ಶ್ರೇಷ್ಠ ಕರ್ಮ ಮಲ್ತಿದರೆ ಐಕಾದೆ ಆಕಲ ನೆನಪಾರ್ಥ ಮಲ್ಪೊಡಾಪನು. ಆಕಲ ಪೂಜೆಲ ಸಹ ಏತು ಆಪನು. ಆಕಲು ನಿರ್ವಿಕಾರಿ ಪ್ರವೃತ್ತಿ ಇತ್ತಂಡಲ ಸಹ ಕಮಲ ಪುಷ್ಪದ ಸಮಾನಾಯನ ಅವಸ್ಥೆಡಿತ್ತೇರು. ಅಂಡ ಇತ್ತೆ ಈ ನಿರ್ವಿಕಾರಿ ಪ್ರವೃತ್ತಿಗೆ ಬದಲಾದ ವಿಕಾರಿ ಪ್ರವೃತ್ತಿ ಪೋತೇರು. ಆ ಕಾರಣ ಮಾತಲ ಪರಮಾರ್ಥವನ್ನು ಮರೆತದು ವ್ಯವಹಾರ ಮಲ್ಪರೆ ಶುರು ಮಲ್ತು ಬಿಡ್ತೇರು. ಆಯ್ನದವರ ಫಲಿತಾಂಶ ವಿರುದ್ಧವಾದ ಪೋಪುನು. ಇತ್ತೆ ನಿಕ್ಲಿಗೆ ಸ್ವಯಂ ಪರಮಾತ್ಮ ಬತ್ತದು ವಿಕಾರಿ ಪ್ರವೃತ್ತಿನ ದೇತದು ನಿರ್ವಿಕಾರಿ ಪ್ರವೃತ್ತಿನ ಕಲ್ಪವಿರು. ಉಯಿರ್ದು ಎಂಕಲ್ನ ಜೀವನ ಸದಾ ಕಾಲಗಾದ ಸುಖಿಯಾಪುಂಡು. ಐರ್ದು ಸುರುಕು ಬೋಡು ಪರಮಾರ್ಥ ಐದು ಬಕ್ಕ ವ್ಯವಹಾರ ಪರಮಾರ್ಥಡು ಪುನರ್ದವರ ವ್ಯವಹಾರ ತಾನೇ ತಾನಾದು ಸಿದ್ಧ ಆದ ಬಿಡ್ಪುನು. ಓಂ ಶಾಂತಿ. ಅವ್ಯಕ್ತ ಸೂಚನೆ: ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮನ್ಪುಲೆ, ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ. ಎಂಚ ವೈದ್ಯರು ರೋಗಿನ ಸುರುಕು ವಿಶ್ವಾಸೊಡು ದೀಪೆರ್, ಅಕಲೆಗ್ ವಿಶ್ವಾಸ ಬರ್ಪುಂಡು, ಮೊಕುಲು ಮಸ್ತ್ ಎಡ್ಡೆ ವೈದ್ಯ ಆದುಲ್ಲೆರ್, ಮುಲ್ಪೊರ್ದು ಎಡ್ಡೆ ಚಿಕಿತ್ಸೆ ತಿಕ್ಕುಂಡು. ಅಂಚೆನೆ ವೈದ್ಯೆರ್ ಏತೆ ಎಡ್ಡೆ ಮರ್ದ್ ಕೊರಡ್, ಆಂಡ ಒಂಜಿ ವೇಳೆ ವಿಶ್ವಾಸ ಇಜ್ಜವಂದೆ ಇತ್ತ್ಂಡ ಆ ಮರ್ದ್ದ ಪ್ರಭಾವ ಉಪ್ಪುಜಿ. ಇಂಚಿನ ಆತ್ಮಿಕ ವೈದ್ಯರುಡ್ಲ ಇಂಚಿನ ಶಕ್ತಿಶಾಲಿ ಸ್ಟೇಜ್ ಉಪ್ಪಡ್. ಮುಲ್ಪ ಬೈದ ಪಂದ್ ಇತ್ತ್ಂಡ ಅವಶ್ಯವಾದ್ ಇಂಚಿನಾಂಡಲ ಪ್ರಾಪ್ತಿ ಆಪುಂಡು ಪಂದ್ ಮಾತೆರೆಗ್ಲ ವಿಶ್ವಾಸ ಉಪ್ಪುಂಡು. ಚ ಓಂ ಶಾಂತಿ.